ಓಕೆ ವೀಕ್ಷಕರ, ತೆಲಿಪಾದ ಕೆರಪಾವನ ಅಂಚಿನ ಪರ್ಫಾರ್ಮೆನ್ಸ್ ನಿಗೆ ಈತನಾಡ ತೂದು ಪಾರು. ಸೊ ದಟ್ಸ್ ವಾಟ್ ವಿ ಕಾಲ್ ತೆಲಿಪಾದ ಕೆರಪಾವನ ಅಂಚಿನ ಪರ್ಫಾರ್ಮೆನ್ಸ್. సో వీక్షకర ఏర్ మాద తూందున్నారు కంట్రోల్ మన్పులే. సో వాళ్ళ టానిక్ దిక్కున్నాడా తెలుపు నేను కంట్రోల్ మన్పున టానిక్ దిక్కున్నాడా ಖಂಡಿತ ದೇತೋಲ್ಲೆ ಅಂಡ್ ಎಂಗೆಲ ತೆಲಿಪಾಲೆ. ಓಕೆ ಶರೀರನ ಪುತ್ತರೆ ಹರೀಶ್ ಕಡಂದಲ್ ಶರೀರನ ತೂನ ಮಸ್ತ್ ಬೇಜಾರಾಪುಡು. ಇದು ನೆಕ್ ಬೋಳದೆ ಪ್ರಿಪೇರ್ ಆತನ ಅತ್ ತಾದಿ ಅವಸ್ಥೆ ನಿರ್ನ ಆರ್ ತುಂಬೆ ಅಂಚಿರಿ. ಓಕೆ ಸತ್ಯ ಬರೋಣ ಖಂಡಿತ ಉಮೇಶ್ ಸರ್ನ ಲಾಸ್ಟ್ ಟೈಮ್ ದ ಪರ್ಫಾರ್ಮೆನ್ಸ್ ಸೂಪರ್ ಇತ್ತು. ಐಕೆ ಬೋಳ ನಮ್ಮ ಕಾತೊಂದಿತ್ತ ಈ ಸಲ ದಾದ ದೆತೊಂಬರ್ ಬಂದೆ. ಬಟ್ ಈ ಸಲ ಇಂಚ ಖಂಡಿತ ನನ್ನದು ಮುಗಿಲೆ ತೊಂಬರೊಚ್ಚಿ ಎಂಗ್ಲಿಗೆ ಆಂಕರಿಂಗ್ ಮಲ್ಪರ ಮಸ್ತ್ ಭಂಗ ಆಗ್ಬಿಡು. ಸೊ ಎನಿವೇಸ್ ನಮ್ಮ ಜಡ್ಜಸ್ನ ಮಸ್ತ್ ತಿಳ್ತಾರೆ ಆ್ಯಂಡ್ ಅక్కడ ದಾಯಕ್ ತಿಳ್ತೀರಿ ಕೆನ್ ಕಾಮಲೆ. ಫಸ್ಟ್ ಆಫ್ ಆಲ್ ದಟ್ ಈಸ್ ದಿನೇಶ್ ಉತ್ತಾವರ್. ನಿಕುಲು ರಡ್ಡು ಜನ ಬತ್ತದ ಏತ್ ಕೈಕಾರ್ ದಕ್ಕ್ಯಾರ ಗೊತ್ತುಜ್ಜಿ ಏತ್ ಪಂಡರ ಗೊತ್ತುಜ್ಜಿ ಅಂಡ್ ಅವೊಂಜಿ ಬತ್ತದ ಗಾಲಿಪಟ ಇಡೀ ನಿಖಲ್ನ ಈ ಕಾಮಿಡಿ ಶೋನೇ ಅವ್ರ ಐಸಾಂಡ್ ಬಾಲೆ ಅವರ ತಿರ್ಗಲೆಗೆ ಐಕ್ ಕೂಡ ಒಂಜಿ ಬೀಳ ಕುಲ್ಲಾದಾರ ಕೂಡ ಭಾರಿ ಶೋಕಾಂಡು ದೇವೇರ್ ನಿಕ್ಲೆಗ್ ನನಲಾತ್ ಜನಕ್ಲೆನ ತೆಲಿಪಾವನೊಂಚಿನ ಒಂಜಿ ತಾಕತ್ತು ಕೊರಡು ಎಂಕಲ್ನ ಕಾರ್ಯಕ್ರಮಡು ನಿಕುಲು ಖಂಡಿತ ಎಂಕ್ಲೆಗ್ ಪುದರ್ ಕನಪಾರಂದು ಪಣ್ಣೊಂದು ಪ್ರತಿ ಒಂಜಿ ಸ್ಪರ್ಧೆಯುಳ್ಳ ಗಮನದಿ ಓಡು ದಾದ ಬಂಡ ಖಾಲಿ ಪ್ರೈಸ್ 1 ಲಕ್ಷ ಉಂಡು 2 ಲಕ್ಷ ಉಂಡು 50,000 ಕೊರ್ಪೇರ್ ಪಂದ್ ಆ ಗಮನದಿದ ಐಕ್ ಬರೋರ್ಚಿ ಮುಲ್ಪದ ಕಾರ್ಯಕ್ರಮ ಬಲೆ ತೆಲಿಪವನಂಚಿ ಗಮನದಿಲೆ ಖಂಡಿತ ದೇವೇರ್ ನಿಕ್ಲೊಟ್ಟಿಗೆ ಬರ್ಪೇರಿಂದು ಪಣ್ಣೊಂದು ನಿಕ್ಲೆಗ್ ನನಲಾತ ದೇವೇರ ಆರೋಗ್ಯ ಅಂಚೆನೆ ಎಡ್ಡೆ ತೆಲಿಪವನ ಒಂದು ತಾಕಟ್ಟು ಕೊರಡನಿ ಅನ್ಕೇನು. ಓಕೆ ಭಾರಿ ಶೋಕದ ಕಮೆಂಟ್ ಕೊರಿಯರ್ ನಿಕ್ಲೆಗೆ. ಆ್ಯಂಡ್ ನಮ್ಮ ಸೆಕೆಂಡ್ ಜಡ್ಜ್ ಕಮೆಂಟ್ ಕೊರ್ಪನಾಗ ದುಂಬು ನಮ್ಮ ಎಲಬೀರ್ ಸರ್ಗೆ ಒಂಚೂರು ದಾದ ಒಂಚೂರು ಕಮ್ಮಿ ಉಂಡು. ದಟ್ ಈಸ್ ನನ್ನ ಅದ ಒಂಜಿ ಗಾಗಲ್. ಓಕೆ ಪಾಡಲ್ಲೆ ಅಂಚಾಲ ಒಂಚೂರು ಪೊರ್ಲು ತೋಜಲೆ ಎಸ್ ಪಾಡ್ಲೆ ಓಕೆ ಎನಿವೇಸ್ ವಿಜಯನಾಥ್ ಬಿಟ್ಟಲ್ ಶೆಟ್ರು ಆಕ್ಟಿಂಗ್ చేతను ఇదే ಗೊತ್ತುಂಡು ಅದೇ ಮಾತ್ರ ಒಂಜಿ ಪಂಡ್ಲೆ ಇರ್ನ ಗಾಲಿಪಟ್ಟ ಉಲ್ತಕ್ಕೆ ನಾಟಕ ಕಲ್ತಿದ್ದೀರಿ ಅವನ್ ಎಂತ ಸಿಲೆಕ್ಟ್ ಮಾಡ್ತೀನಿ ನಿಮ್ಗೆ ಮುಗಿತವಡಿ ದಯಪಂಡ ಗಾರ್ ಬೇತು ಹೋಗಿಲ್ಲ ಒಂಜಿ ಗಾಲಿಪಟ್ಟ ಕೊಂಚ 250 ಪುನಃ ಮಲ್ದಿನ ಪುನಃ ಒಕ್ಕರ ಜಿಮ್ ಅರ್ನ ಸಿಂಗಲ್ ಬ್ಯಾಕ್ ಆಯ್ತು ಅವರ 6 ಬ್ಯಾಕ್ ಅವರ ಟ್ರೈ ಮಲ್ತ ಅದು ಉಲ್ತ ನಾಟಕ ಅಂತೀನಿ ಇಚಿನಕ್ಕೆ ಮಾತ್ರ ಫಿಟ್ ನಾನು ಅಂಚ ಯೂಸ್ ಮಾಡ್ತೆ ಒಲ್ತು ನಾಟಕ ಅಂತೀನಿ ಬೆದ್ರಾಡು ಬೆದ್ರಾಡ್ತಾ ಓ ಈಮೆ ತೊಂಜಿ ಈಮೆ ತ ಏಪಲ್ ಉಪ್ಪುನ ಗಾಲಿಪಟ್ಟ ಇಂದನಲ್ಲ ದೆಂಗಾದಿದಿ ಇಟ್ಕೊಂಡು ಕಬಡ್ಡಿ ಓಪನ್ ತಿರ್ಕೊಂಡು ಐಕ ನಡಪನಗ ಕಾರ್ಡ್ ಕಳ್ಳ ಕಟ್ಟೊಂದು ತಿರ್ಗಾನೆ ಓ ಆರು ತೊಲೆಯಾರಿಗೆ ಒಂಜಿ ಎಂತ ಬಿಸಿಲಿಡ್ದ ಬಾಟ್ಲಿ ಇತ್ತು ಆ ಬಾಟ್ಲಿಗೆ ಹೊರಡೆ ಓರೆಲ್ಲ ರಾಪು ಆರವೇನು ಕುಡ್ದು ಹೋಯ್ತು ಐಕ್ ಪಕ್ಕ ಕುದಿಯಲು ಕಟ್ಟಬಾರ್ದು ಒಯ್ಪುನಾಗ ಕುಡುಪ ಇದು ಮಾಡಿ ಇರ್ನ ಪರ್ಫಾರ್ಮೆನ್ಸ್ ಸೂಪರ್ ನನಗೆ ಯಾನ್ ಹೆಚ್ಚೆ ಬಂದ್ಬಿಟ್ಟು ಜನಗಳು ತೆಲ್ತೀನಿ ಗೊತ್ತಾಗ್ತದೆ ಯಾನ್ ಎನ್ನಟಿ ಪರ್ಫಾರ್ಮ್ ಮಾಡ್ನಾಗ ಹೆಂಗೊಂಜಿ ಮನಸ್ಸು ಬರ್ತದೆ ಇರ್ನ ಎನ್ನ ಲೆಕ್ಕ ಮಲ್ಲ ಕಾಮಿಡಿಯನ್ ಆಪರಂದು ಪಿಕ್ಚರ್ಡ್ ಕನ್ನಡ ಪಿಕ್ಚರ್ಡ್ ಇರೋ ಮಸ್ತ್ ಜಾನಿ ಲಿವರ್ ಸ್ಟ್ಯಾಂಡರ್ಡ್ ಬರ್ತದೆ ಹೆಂಗೆ ಗೊತ್ತು ತೋಜು ನೆಂಕು ಅಂಚದು ಈರು ಒಂಜಿ ಎನ್ನ ಲೆಕ್ಕಡು ಸಕ್ಸಸ್ ಬಂದಾಗ ಒಂಜಿ ನಂಗೊಂಜಿ ಸಕ್ಸಸ್ ಬಂದಾಗ ನಮ್ಮ ಮಂಡ್ಯಕ್ಕೆ ಬೋರೆ ಬಲ್ಲಿ ನಾವು ಒಂಜಿ ಇದಕ್ಕೆ ಸುರುಟು ಪನ್ನೊಂದು ನನ್ನಲ್ಲ ಇದು ಆಯ್ನತ್ತು ಮಂತನಾಗ ಆಯ್ನತ್ತು ನನ್ನ ಇಂಪ್ರೂವ್ ಒಂದು ಪೋಡು ಇಂಪ್ರೂವ್ ಅಲ್ಲ ಏಪಲ ಸ್ಕೋಪ್ ಉಪ್ಪುಂಡು ಒಂದು ಬೆಸ್ಟ್ ನೆಟ್ 100% ನೆಟ್ ಅದು ಇಂಪ್ರೂವ್ಮೆಂಟ್ ಆಪುಚಿ ಮಾತ್ರ ಇತ್ತೆ ನಮ್ಮ ಒಂಜಿ ಸಂಚಿರಿ ಹಾಕೊಂಡ ಕೂಡ ಪತ್ತು ಹಾಕೋಡು ಕೂಡ ಇರು ಹಾಕೋಡು ಅಂಚೆನಿಗೆ ಮಿತ್ತು ಬೋಡು ನೀನು ಅನ್ನೋದಿಲ್ಲ ಅವೇನಾಗ ಇರು ಪ್ರಯತ್ನ ಮಾಡ್ಬೋಡು ಅಂಚೆ ನಮ್ಮ ಊರಿಗೆ ಒಂದು ಮಿಜಾರ್ ಪುಜಾರ್ ಕನ್ನಡೊಂದು ಹೆಂಗೆ ಮಸ್ತ್ ಆಯ್ತು ಅರ್ಥ ಇದೆ ಲಕ್ಷ್ಮೀಶ ಆರ್ಲ ಸೂಪರ್ ಒಳ್ಳೆಯದು ಆರ್ನಲ್ ಆ್ಯಕ್ಟಿಂಗ್ ಆರ್ನಲ್ ಮೇಕಪ್ ಕ್ಲಾಸ್ ವೆರಿ ವೆರಿ ಬ್ಯೂಟಿಫುಲ್ ಆ್ಯಂಡ್ ನೈಸ್ ಆ್ಯಂಡ್ ರಜ್ಜಂತೆಲ್ಲ ಪರ್ಫಾರ್ಮೆನ್ಸ್ ಸೂಪರ್ ಆ್ಯಂಡ್ ನನಗಿದು ಒಂದು ನೆನಪಿಲ್ಲ ಕಾಂಪಿಟೇಷನ್ ಟಫ್ ಉಂಡು ಈ ರೀತಿ ಲೆಕ್ಕ ಮಿತ್ರರೇ ಉಳ್ಳರು ಮತ್ತು ಜನಗಳಿಗೆ ಈ ರೇಟ್ ಏಪಲ ಸೆಂಚುರಿ ಹಾಕೊಡು ಏನೊಂದು ಅಂಚದಿನ ಸ್ಕ್ರಿಪ್ಟ್ ವೀಕ್ ಆದ ಬಲ್ಲಿ ಓಕೆ ಈರೊಂದು ಸ್ಕ್ರಿಪ್ಟ್ ತುಂಬ ಮಲ್ದಾರ ಅದು ಹೊಸ ಬರುತ್ತೇನ ಒಂದು ಹೊಸತ್ ಮಲ್ತಿನ ಕೆಲವು ಡೈಲಾಗ್ಲು ನಂಗೆ ತುಂಬ ಬಾಡ್ದಿತ್ತ ಮಲ್ದಿನ ಆಡ ಒಂದೊಂಜಿ ಹೊಸತ್ ಮಲ್ತೀನಿ ಓಕೆ ಗಾಲಿಪಟ ಮನ್ಪಿನ ಒಂಜಿ ಕಾನ್ಸೆಪ್ಟ್ ಹೊಸತ್ ಅವು ಎಂಚ ಐಡಿಯಾ ಬರ್ತೀನಿ ಗಾಲಿಪಟ ಮನ್ಪುನ ಅವು ಮೇರಂತೂ ಇವಾಗ
ಮೇರೆ ಬಂದ್ರೆ ಎಂಜಿನಲ್ಲ ಆವಡು ಎಂಜಿನಲ್ಲ ಮಲ್ಪೋಡು ಐಕ್ ತೂಕ ಅಂದ್ ಬಂದು ಮೇರೆ ತೂನಗ ಬಂದು ಗಾಳಿ ಬಾಟ ಮಲ್ಪೋಲಿ ಆ ಒಂಜಿ ಎಂಜಿ ವಿಷಯ ಬೇದಲ್ಲ ಮನ್ಪುಗ ಎಂಕಲ ಒಂಜಿ ನಾಟ ಕೂಡ ಮುಜ್ಜು ಮಲ್ತ ಸಿಂಗಲಿ ಅಚ್ಚಾ ಮೇರೆ ಒಂಜಿ ಕಡೆಗೆ ಇಲ್ಲಾಗ ನೀರು ನಡದು ಹೋಗ್ಬೇರಿ ಅಲ್ಪ ಪೆಟ್ಟು ಬಾರ್ದು ಮುಜ್ಜು ಬರ್ತಂಡು ಬಂದು ಅಮ್ಮೇರಿ ಅನ್ನ ಬಿದೆ ಬಾರೆ ಮಗ ಮಾಸ ಪೊರ್ಲು ತಿನ್ನೋಲಿ ಮುಜ್ಜುದ ಮಾಸ ಮಗ ಬಂದು ತಟೊಂದು ಬಂದಾಗ ಈ ಜನ ಮಾಸ ಮಲ್ಪಕ ಅಂತ ತೂನಾಗ ಈ ಜನ ಯಾನ್ ಬಂದ್ರೆ ಮುಜ್ಜೆ ಪಲ ಚಟ್ಟಿ ಬಾಡ್ದು ಓಕೆ ಎನಿವೇ ಸೂಪರ್ ಆ್ಯಂಡ್ ಜನಕ್ಕೆಲ್ಲ ಮಸ್ತ್ ಖುಷಿ ಆತನು ಆ್ಯಂಡ್ ಆಲ್ ದ ಬೆಸ್ಟ್ ಓಕೆ ಥ್ಯಾಂಕ್ ಯು Okay, last but not the least, Rohila madam. Amazing performance. Nigla theme, presentation, punches were superb, and makeup especially. ಒಂದು ಬೆದ್ರದ ಗಾಲಿಪಟ ಆರ್ನ ಪೋಸ್ಟರ್ ಬಲೆ ತೆಲ್ಪ್ಲೆದ ಬೋರ್ಡ್ ದ ನೆಕ್ಸ್ಟ್ ಪಾರ್ನ ನಮ್ಮ ಕವೆನೆ ತುದ್ದು ತೆಲ್ಕೊಂತುಲೋಲಿ anyways all the best. I'm sure you all make it to the final. So ಅಂಚನೆ ನಮ್ಮ ಇರಡ ಪಾತಿರ್ಯ ಮಸ್ತ್ ಪಾತಿರ್ಯ ಇರನ್ ಪಾತಿರ್ಯ ಬಿಡ್ಸ ನವನೆ ಪಾತಿರ್ಯ and the lovely lady. So ಬಾರಿ ಶೋಕ್ ತೋಜೋರ್ ಇರಿನಿ ಪ್ಲೀಸ್ ಸಮ್ ಜೋರೇನ ತಾಟಿ. Okay. So ಒಂಜಿ ವೇಳೆ I'm really sorry ಸುವರ್ಣ ಶೆಟ್ಟಿ. ಒಂಜಿ ವೇಳೆ ವಿಜಯನೇ ಬರ್ತದೆ. So next MC ಈರಾಲೆ ಫಿಮೇಲ್ MC ಈರಾಲೆ ಬಂಡ ಬರ್ಪಾರ ಇಂಚ ಪಕ್ಕ ಬ್ಯಾಕ್ ಬಂದ ನಮ್ಮ ಸುವರ್ಣ ಶೆಟ್ಟಿ ಏತ ಪೂಜಿಲ್ಲ ಇರ ಸೋ ಕಾತು ಸೇರಿ that was a joke thank you so much. So okay, last but not the least ದಿನಕ್ಕೆ 7 ಗಂಟೆ ವರ್ಕೌಟ್ ಮಾಡ್ಕೊರಿ. ಎಸ್ ತಾಲಾಜಿ ಬಿಡ್ಲೆ. ಸೊ ಕುಡಜಿ ವಿಚಾರ ದಾದ ಬಣ್ಣ ಎಸ್ ಇನ್ನೊಂದು ದಾದ ತಿನ್ಪೇರ ಓಕೆ ತಿನ್ಪರ ದಾದ ಅಲ್ಲ ತಿನ್ಪರ ತಿಂಡಿ ಎಂಕುಲು ತಿನಿಯರ ಬಿಡುಪುಜ ಅರೆ ಆಸೆ ಉಂಡು ಬಟ್ ನಿಗಲ್ ಬಿಡುಪುಜಾರಿ ಕುಡಂಜಿ ವಿಚಾರ ಅಲ್ಲ ಬಣ್ಣ ಯಾನು ಈತ ಲಟ್ಟ ಇತ್ತಲ್ಲ ನಮ್ಮಟ ಪ್ಯಾಕ್ ನನ್ನಲ್ಲ ಬೈಜಿ ಬಟ್ ಮೇರಿ ಇಂಚ್ ಎತ್ತಿಲ್ಲ 6 ಪ್ಯಾಕ್ ನಾಡಿನ ಖಂಡಿತ ತಿಕ್ಕೊಂಡಿರಣ ಸರಿ ಬಸ್ ಲಾಸ್ಟ್ ಸೀರೆ ನೀತ್ ಮಕ್ಕರ್ ಮಲ್ತ ಆಣ ಇರ್ನೆಡ್ದಾರ ಮಸ್ತ್ ಮಕ್ಕರ್ ತಿಕ್ಕಂಡ ಮಕ್ಕ ಜೋಕ್ ಇರದಲ್ಲ ಬೇಜಾರಂಡೆ ಓಲಾಲ ಮನಸ್ಸಿಡು ಬೇಜಾರಾತಿಚ್ ಪಕ್ಕ ಕಾನ್ಫಿಡೆಂಟ್ ನಲ್ಲ ಮಕ್ಕರ್ ಓಕೆ ನಿಜರ್ ಬಿಡ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಎನಿವೇಸ್ ಭಾರಿ ಶೋಕ್ ದ ಪರ್ಫಾರ್ಮೆನ್ಸ್ ಕೊರಿಯಾರೆ ಸೊ ಅಂಜನೆ ಎಡ್ಡ ಪರ್ಫಾರ್ಮೆನ್ಸ್ ಕೊರೊಂದು ಪ್ಲೇ ಅಂಡ್ ಕಮ್ಮಿ ತಿನ್ನೊಂದು